ಈ ದೈವಾರಾಧನೆ ರಾಜನ್ ದೈವ ಅಂತ ಪಣ್ಪನ ರಾಜನ್ ರಾಜನ್ ದೈವ. ಈ ರಾಜನ್ ದೈವಳ್ನ ಆರಾಧನೆದ ಮೂಲ ಕ್ರಮ ಕುಲಿಂಚ ರಾಜನ್ ದೈವದ ಹೆಚ್ಚಿಗೆ ಅದು ಗುಟ್ಟು ಬರ್ಕೇಡು. ಗುಟ್ಟು ಬರ್ಕೇಡು. ಈ ಮಲ ಮನೆತನದೊಡು ಅತ್ತಂಡ ಊರುಗು ಸೇರ್ನ ಗ್ರಾಮಗು ಸೇರ್ನ ರಾಜನ್ ದೈವಲು ಇಂಚ ಮಾತ. ಆಂಡ ರಾಜನ್ ದೈವಲು ಹೆಚ್ಚಿಗೆ ಅದು ಚಾವಡಿಡ್ ಆರಾಧನೆ ಮಲ್ಪೇರು. ಬೊಕ್ಕ ನೇಮನೇರಿ ಮಾತ ಸಾನೋಡು ಮಾತ ಆಪುಂಡು. ನಿತ್ಯ ಆರಾಧನೆ ಉಪ್ಪುಂಡು ಸಾವಡಿಡ್. ನಿತ್ಯ ಬೊಲ್ಪು ದೀಪುನ ಚಾವಡಿಡ್. ಅತೆ. ಸಾನೋಡು ತಿಂಗೊಲ್ಗೊರದು. ದುಂಬು ಎಂಚಗೆಂಡ ಅತೆ ಒಂಜೊಂಜಿ ಊರುಡು ತುಂಡರ ಸೇರಿತ್ತೇರು. ಅಂದ ಅಂದ್. ರಾಜ್ಯನ ಐತೆ ಐತ ಬಗ್ಗೆ ಅಳುಪೇರ ಬಂಗೇರ ಅಕ್ಲಬ್ರ ಅಕುಲು ಅತ್ತೆ ದೆತ್ತೊಂಬಂಡ ಬೇತೆ. ಅಂದ ಅಂದ್. ಅವು ಉಂಡೆ ಐತೆ ಅವೇ ಮೂಲ ಒಂದೇ ತೊಗೊಂಡ ತುಂಡರ ಸೇರುಪ್ಪೇರು. ಐಸರಾಲ ಭಟ್ಟ, ಮೂದಾಲ ಭಟ್ಟ, ಮೂಸರಾಲ ಸರಳ ಭಟ್ಟ, ಭಟ್ಟ, ಇಂಚ ಉಪ್ಪು. ಸರಳ ಭಟ್ಟ. ಇಂಚ ಇಪ್ಪುನಗ ಅಕಲ್ನ ಅಡಿಟಿತ್ತಿನ ಅಂಚೆತ್ತಿನ ಒಂಜಾತ್ ಗುತ್ತು ಮನತನ ಸಾಮಂತೇರು. ಪದ್ನಾಜಿ ಗುತ್ತು, ಪದ್ನಾಜಿ ಗುತ್ತು, ಪದ್ನಾಜಿ ಒಳಗುತ್ತು. ಒಳಗುತ್ತು. ದುಂಬುದ ಮಾತೆರ್ನಲ ಬೇಲೆ ಹೋಗೆಂಡಾಗಿ ಬೇತೆ ಬೇಲೆ ಇಂಜಿನಿಯರ್ ಡಾಕ್ಟರ್ ನನರಿ ಬೊಕ್ಕರೆತ್ತೆ ಆಯನ ಬೇಲೆ ಮೂಲ ಬೇಲೆ ಕೃಷಿಯೇ. ಕೃಷಿ. ಕೃಷಿക്ക് ಒತ್ತುಡು ಮರತ ಬೆಲೆದೆ ಮಲೆನಾಡಚ್ಚವೇ ಗರ್ಭದ ಬೆಲೆದೆ ಕರ್ಬೊಟ್ಟಿಗಾರೆ ಅಂದ್, ಅವ್ರಿಯರೇನು ಗಾಣ ಗಾಣ ಮಲ್ತನ ಗಾಣದ, ಗಾಣಗೆ ಗಾಣದ, ಅಂದ್. ಇಂಚಪುರ ಗಾಣದ ಇಂಚಪುರ ಬರ್ಪು ಕರಮಲ್ತನಾರ ಕುಂಬಾರೆ ಕುಂಬಾರೆ. ಕುಲಾಲೆ ಇಂಚ ಬರ್ಪು ಇಂಚ ಇಂಚ ಬೇತೆ ಬೇತೆ ಬರ್ಪು. ಬೇತೆ ಬೇತೆ ಅಕ್ಲು. ಆಯನ ವೃತ್ತಿಗನುಸಾರ ವೃತ್ತಿಗೆ ಅನುಸಾರವಾದ ಆಗ್ಬೋದು. ಈ ಮಾತ ವೃತ್ತಿದ ಮೂಲ ಕೇಂದ್ರ ಬಿಂದು ಕೃಷಿ. ಕೃಷಿ ಕೃಷಿ. ಈ ಕೃಷಿ ಸಂಬಂಧಿತವಾದ ದೈವದ ಆರಾಧನೆ. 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 ಈ ಕೃಷಿ ಸಂಬಂಧಿತವಾದ ದೈವದ ಆರಾಧನೆ ಇಡೀ ಭೂಮಿದ ವ್ಯವಸ್ಥೆ ರಾಜ್ಯಾಡಳಿತ ಪಂಡ ವಾ ಪದ್ನಾಜಿ ವರ್ಗಲ ಸೇರ್ದು ವಾ ದೈವಗ ಆರಾಧನೆ. ಆರಾಧನೆ ಅಲ್ಪುಂಡು ರಾಜನ್. ರಾಜನ್ ದೈವ. ರಾಜನ್ ದೈವ. ಅವು ರಾಜನ್ ದೈವ. ಅಂದ್. ಖಾಲಿ ಒಂಜಿ ವರ್ಗದ ಒಂಜಿ ವರ್ಗದ ಪತ್ತನತ್ ಇಡೀ ಆ ಗ್ರಾಮನ ಊರ ಅವೇನು ಪದ್ನಾಜಿ ವರ್ಗಲ ಸೇರ್ದ ಆರಾಧನೆ. ವರ್ಗಲ ಸೇರ್ದು ಆಯ್ತು ಆರಾಧನೆ ಮಲ್ಪುನ ಶಕ್ತಿ ಶಕ್ತಿ ಅವು ರಾಜನ್ ದೈವ. ರಾಜನ್ ಪಂಡ ದೈವ. ರಾಜ್ಯದ ರಾಜ್ಯ ದೈವ. ಆಳ್ವಿಕೆ ಹಿಡಿತಿನ ರಾಜನ್ ದೈವ. ರಾಜನ್ ದೈವ ಅವು ರಾಜ್ಯ ಬಂಡ ಒರಿ ಅರಸು ಬತ್ತ ಕತ್ತಿದಂದೆಲ್ಲ ಅಂಚ- ಬತ್ತಿನವೇ ಅಂಚ ಎಂದ ಅತ್ ಅತ್. ಇಡೀ ರಾಜ್ಯದ ಇಡೀ ಪಂಡ ಊರು. ಪದ್ನಾಜಿ ಗುತ್ತು, ಪದ್ನಾಜಿ ಗುತ್ತು, ಒಳಗುತ್ತು, ಉಳಗುತ್ತು, ಪದ್ನಾಜಿ ಪದ್ನಾಜಿ ಪಂಗಡ, ಚಾಕಿರ್ದಕುಲು. ಚಾಕಿರ್ದಕುಲು. ಮಾತೆಲ್ಲ. ಸರಳ ಬಂಡ್ಪುಂಡ ಚಾಕಿರ್ದಕ್ಲೇನು ನೂಲು ಪಾಡ್ನ ಹಿಡ್ದು ಬತ್ತಿನ ದೋಲ್ ಪಾಡ್ನಾಡೆ ಮುಟ್ಟದಕಲು ಅಕುಲು ಮಾತೆಲ್ಲ ನೂರ ಒಟ್ಟು ಒಂಜಿ ಸೇರ್ದು. ಕೊಡಿ ಅಡಿಟ್ಟು ಸೇರ್ದು ಸೇರ್ದು ಆರಾಧನೆ ಮಲ್ಪುನೇನೆ ರಾಜನ್ ದೈವ. ರಾಜನ್ ದೈವ. ರಾಜನ್ ದೈವ. ಹೊರತಾದ ಬಾಕಿದವು ರಾಜನ್ ದೈವ ಅಂತ ಆಪುಜಿ. ಅವು ರಾಜನ್ ದೈವ. ರಾಜನ್ ದೈವ. ಐಕ್ ಬೋಡಾನ ರಾಜಗ್ ಆ ರೀತಿದ ಬಿರುದಾವಳಿ ಬಿರುದಾವಳಿ ಇಪ್ಪುನು ರಾಜನ್. ಅವೇನು ಪೂರ ಅವೇನು ಪೂರ ಈ ದೈವಲೆಗ್ ಈ ದೈವ. ಅಳವಡಿಸೊಂದು ಆ ನಮ್ಮನ್ನ ಆರಾಧನೆ ಮಲ್ತೀನಿ. ಅಂಚತ್ತಂದೆ ಆ ರಾಜಗ್ ಈತು ಜೋಕ್ಲಿತ್ತನು ಅಕುಲು ಸಾಹಿತ್ಯದ ಭೂತಾತಿನಿ ಅಕುಲು ಸಾಹಿತ್ಯದ ರಾಜನ್ ದೈವ ಆತಿನಿ ಪಣಪು ನಾವು ಅಕಲ್ನ ಅಕಲ್ನ ಕಣ್ಣು ಕಟ್ಟಿಗೆ ಅಕುಲ್ ಮಲ್ಪುನ ಪಾತ್ರ. ಎತ್ತಾಡಿ ಪಾತ್ರ. ಮುಂಕುದ ನೇರ ಪಣಪನತ್ತಂದೆ. ಇಡೀ ಒಂಜಿ ಇಡೀ ರಾಜನು ಆಳೊಂದು ಬತ್ತು ಆಳೊಂದು ಆ ಆಳ್ವಿಕೆಡು ಆ ನಮ್ಮೊಂದು ಬತ್ತಿನ ಅಪ್ಪಗ ಜುಮಾದಿ ಏರೆಗೆ ಪುಟ್ಟದಿನಿ ಏರೆ ಒಲ್ಪ ಸೈದಿನಿ ಏಪ ಪುಟ್ಟುದಿನಿ. ಏಪ ಪುಟ್ಟುದಿನಿ ಏಪ ಸೈದಿನಿ. ಇಜ್ಜಿ ಏಪ ಸೈದಿನಿ ಅವು ಇಜ್ಜಿ ಇತ್ತೆ ಜಾರಂದಾಯೆ ಇತ್ತೆ ಮಣಿಯಂದಾಯೆ ಒಲ್ಪ ಪುಟ್ಟುದಿನಿ ಒಲ್ಪ ಅಂತ್ಯ ಆತೀನಿ ಇಜ್ಜಿ ಉಂದೇನು ಬುಡ್ದು ಮೊಕುಲವು ಅಂಚ ಇಂಚ ಪಂಡದ ಐಕ್ ಮೊಕುಲ್ನವೇ ಕಲ್ಪನೆ ಕಟ್ಟದು ಅವೇನು ಬಂದು ಬರೇರು ಮಸ್ತ್ ವಿದ್ವಾಂಸರು ಬರವೇರು ಇತ್ತೆ ಕೆಲವು ಜನ ಒಂಜಿ ಪನ್ಪೇರು ಅಕಲ್ನ ಬರೆತಿನಂಚಿತ್ತನ ವಿದ್ವಾಂಸರನ ಬಗ್ಗೆ ಅಪಾರ ನಂಗೆ ಗೌರವ ಉಂಟು ಅಕುಲು ಸಂಗ್ರಹ ಮಲ್ಪು ಈರಡಕ್ಕೆ ಎಂದು ಎನ್ನಕ್ಕೆ ಸಂಗ್ರಹ ಮಲ್ಪು. ಮೂಲ ಎಂಚಿನ ಆಯ್ತು. ಕೊರ್ಪೇರು ಕುಡ್ಲದ ಮಲ್ಲ ಸಂಗ್ರಹಕಾರ್ಯ ಒಂಜಿ ಬರೆತೇರು ನಿಖಿಲ್ನ ಬಗೆಟ್ಟೆ ಇರೆಗ್ಲ ಗೊತ್ತಿಪ್ಪಾಡು ಮಲ್ಲ ಮಂಗಳೂರು ದರ್ಶನ ಐಟ್ ಪುಟ ಬುಡುಪಾಯಂಡ ಬಿಕರ್ನ ಕಟ್ಟೆದೊಂಜಿ ಉಲ್ಲೇಖ ಉಂಟು ಅದು ದಾದ ಬರೆತಿರ್ಗೆಂಡ ಉಮೇಶ್ ರಾಯಕರೆ ಭೀಕರ ನ್ಯಾಯಕಟ್ಟೆ ಭೀಕರ ರಣಕಟ್ಟೆ ಅಂತ ಬರೀತಾರೆ. ನಿಜವಾದ ದಾದೆ ಬನ್ಲೆ ಅವಳು ರಡ್ಡು ಕಟ್ಟೆ ಜುಮಾದಿ ಬಂಟಾಗ ಒಂಜಿ ಪದಮಿತ್ತದ ಕಟ್ಟೆ ಬೊಕ್ಕೊಂಜಿ ಬಿಕ್ಕೂರ್ನಾಗ್ಯರ ಕಟ್ಟೆ ಜುಮಾದಿಯ ಭೇಟಿ ಆವಡೈತೆ ಅವಳು. ಅಂದ್ ಅಂದ್. ದೇವರನ ಭೇಟಿ. ದೇವೇರ್ನ ಭೇಟಿ ಆಪುನ ದೇವೇರ್ನ ಭೇಟಿ ಜುಮಾದಿ ಭಂಡಾರ ಬಂದಾಗಲ ಅದೇ ನಂಬಿಕೆ ಆಪುನ ಬಿಕ್ಕೂರ್ ನಾಯಕರ ಜುಮಾದಿ ಬಂಟನ ಭೇಟಿ. ಜುಮಾದಿ ಬಂಟ ನಿಜವಾದ ಬಿಕ್ಕೂರ್ ನಾಯಕರ ಬಂಡ್ಪನವರು ಪದಮಿತ್ತದ ಆ ರಡ್ಡು ಗುತ್ತು ಬಂಡ್ಪನ ಒಂಜಿ ದೈವದ ರಡ್ಡು ಕಣ್ಣು. ಅಂದ ಅಂದ್ ಬಿಕ್ಕರ್ನ ಕಟ್ಟೆ ಎಂಕಲ್ ನೆಟ್ ನಾಯಕರು ನಾಯಕರ್ನ ಅಂದು ಬರ್ಪೂಜಿ. ಈ ಕಟ್ಟೆಯನ್ನು ಕಟ್ಟದಿನಾರು ಜಾರ್ ಶೆಟ್ಟಿ ಅಲ್ಲ. ಜಾರ್ ಶೆಟ್ಟಿ. ಜಾರ್ ಶೆಟ್ಟಿ ಅಲ್ಲ. ಅಂದು ಜಾರ್ ಶೆಟ್ಟಿ ಅಲ್ಲ ಒಂದು ಬಿಕ್ಕೂರ್ ನಾಯಕರ ಕಣ್ಣ ಇಂಚ ಇಂಚ ರಡ್ಡು ಕ್ರಮಕ್ಕಲಿಡ ಬಂದ ಉಂದಾನೆ ಆತಂಡು ಭೀಕರ ರಣಕಟ್ಟೆ ಅಂದು ಕಲ್ಲಿಡ ಸಾಡ್ದು ಅವೇನೇ ಸತ್ಯ ಅಂದ ನಮ್ಮನ ಕಾಲ ಬತ್ತೈತಿ ಇತ್ತದಲ್ಲಿ ಹೆಚ್ಚು ಕಲ್ಲು ಬಂಡ್ಪನ ಹೂ ಪೂಪಾಡಿ ಕಲ್ಲು. ಪೂಪಾಡಿ ಕಲ್ಲು. ಆ ಪುದಾರೆ ಪೋಂಡಿತ್ತೆ. ಅವು ಹೂ ಕನ್ನಡ ಹೂ ಹಾಕುವ ಕನ್ನಡ ಕಲ್ಲು. ಏನು ಹೂ ಹಾಕುವ ಕಲ್ಲು. ಇದಕ್ಕೆ ಹೆಚ್ಚು ಕಲ್ಲು. ಇತ್ತೆ ಓಡಿ ಮುಂಡೆ ಹೆಚ್ಚು ಕಲ್ಲು ಹೆಚ್ಚು ಕಲ್ಲು ಹೆಚ್ಚು ಕಲ್ಲು. ಹೆಚ್ಚು ಕಲ್ಲು. ಪೂಪಾಡಿಗಲ್ಲಿಗೆ ಪೂಪಾಡಿಗಲ್ಲದ ಪುದರ್ ಅರಸುಳು ಬತ್ತು ನಾವು ಅಂದು ಅರಸು ದೈವ ಬತ್ತದ ತಿರ್ತು ಪೋನಾಗ ಆರು ಕುಲ್ಲುದು ವಿಶ್ರಾಂತಿ ಮಲ್ತದು ತಿರ್ತು ಜತ್ತದು ತೋಡಾಕಿನಾರ ಆಪಿನ ತೋಡಕೊಕ್ಕಿನಾರು ಆಪಿನ ವೈದ್ಯನಾಥ ಎಂದು ಮೂಲ ಪುದರ ಅರೆಗೆ ಅಂದು ನಮ್ಮ ಮೂಡದಾಯ ಮೂಡದಾಯ ಮೂಲ ವೈದ್ಯನಾಥೆ ಬಣಪುನ ಪುದರ ಅರೆಗೆತ್ತನ ಅವು ಕ್ರಮ ರಾ ನೆಟ ಆದಿಟ್ ಇಂಚ ಕ್ರಮ ಕೊಲ್ಲು ಒಂದೇ ಈ ಬದಲಾವಣೆಲ ಬಂಡ ಎಲ್ಲ ಕೇಂಡೆ ಅನ್ನಡು ಕೇಂಡೆ ಕೇಂದ್ರ ಅಂದ ವ್ಯತ್ಯಾಸ ಆತನ ಬಂಡ್ಬೇಕು ನನ ದುಮ್ಮದ ಬೀಳಿಗೆ ಅವೇ ಸತ್ಯ ನಮ್ಮನತೆ ಇತ್ತೆ ಈ ನಮ್ಮ ದೈವಾರಾಧನದ ವಿಷಯಕ್ಕೆ ಪೋನಾಗ ಇಲ್ಲೆಚ್ಚಿ ಬೊಕ್ಕ ರಾಜನ್ ದೈವ ರಾಜನ್ ದೈವವು ಕರಿಪುನಂಚಿತ್ತನ ವ್ಯಕ್ತಿ ಇಲ್ಲೆಚ್ಚಿದ ದೈವ ಕರಿಪುಲಿಯ ಆಪುಜಿ ರಾಜನ್ ದೈವ ಕಲ್ಪನ ಹೆಚ್ಚಿಗೆ ಇಲ್ಲೆಚ್ಚಿದ ದೈವ ಕಲ್ಪರ ಹೆಚ್ಚಿ ಐಕೆ ಕುಟುಂಬ ರಡ್ಡು ಭಾಗ ಐತೆ ಗಡಿಪತಿ ನಾಯ ಇತ್ತಂದ್ರ ರಾಜನ್ ದೈವದಾನ ಗಡಿಪತಿ ನಾಯಕ ಕುಟುಂಬದ ಕುಡುವರಿ ವ್ಯಕ್ತಿ ಆ ಇಲ್ಲೆಚ್ಚಿದ ದೈವಗಳು ಕೆಲವು ಕಡೆ ರಾಜನ್ ದೈವಗೂ ಪೂ ಪಾಡೇರ್ಲ ಹೆಚ್ಚಿ ಅತ್ತು ಇಲ್ಲೆಚ್ಚಿದ ದೈವಗೂ ಯಜಮಾನಿ ಅದು ಉಂತುನು ಮಾತ್ರ ಮಾಲ ಪಾಡೋಣಲ್ಲ ಏರು ಕರಿಪುವೆ ಆಯನೆ ಪಾಡೋಡು ಯಜಮಾನೆ ಯಜಮಾನೆ ಮುಟ್ಟುದು ಯಜಮಾನೆ ಕುಡು ಮುಟ್ಟುದು ಕೋರ್ಪಿನಿ ಮದಿಪುಲ ಆಯನೆ ಮದಿಪೋಡು ಯಜಮಾನೆ ಈ ಮದಿಪುಲ ಅಂತ ಪನೋಡು ಅನು ಕೋರ್ಪಿನಿ ಮದಿಪುಲ ನಿಕ್ಕುಲು ಅಂಚ ಅಂಚಿನ ಕ್ರಮಕ್ಕಳು ಉಂಟು ಆಂಡ ಕರಿಪುನ ಕ್ರಮ ಈ ನಮ್ಮ ಈ ಮೇಟ್ ಎನ್ನ ಗೊತ್ತು ಉಜ್ಜಿ ಉಜ್ಜಿಂದ ಯಾನ ಯಾನ ನಮ್ಮ ಮಲ್ಲ ಪಂಡಿತರಿಂದ ಮನ್ಪುನ ರಾಜನ್ ದೈವ ಕರ್ಪಣಕ್ಕೆ ರಾಜನ್ ದೈವದನ್ನೇ ಚಾಕರಿ ಮಲ್ಪುನು ಇಲ್ಲ ಚಿಲ್ಲ ದೈವ ಇಲ್ಲ ದಕ್ಕಲು ಬೇತೇನೆ ಮನ್ಪೋಡದು ಒಂದು ಒರಿಯ ಮಾತೆಕ್ಕಲ ಕರ್ತೊಂದು ಮಾತೊಂದು ಕರ್ತ ಐಕ್ ಅರ್ಥ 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 ಪಂಡ ಅವು ಅಂಚ ಮಲ್ತಿಲ್ಲ ಹೌದಾದ ದೈವ ಎಲ್ಲಿ ಮಲ್ಲ ಪನ್ಪಿನ ವಿಷಯ ಆಯ್ತು ದುಂಬುದಕ್ಕೆ ಮಲ್ತೊಂದು ಬೈದೇರೆ ಆ ದೈವಗೆ ಒಂಜಿ ಸ್ವಭಾವ ಅಂದ್ ಆಚಾರ ಅಂದ ಆಚಾರ ಅಂದ್ ಆಚಾರ ಅಂದ ದೀತಣ್ಣ ಇತ್ತೆ ರಾಮನ ವೇಷ ಪಾಡ್ನಾಯೆ ಲಕ್ಷ್ಮಣನ ಅರ್ಥ ಬಂಡ್ರೆ ಆಪುಜಿ ಲಕ್ಷ್ಮಣನ ವೇಷ ಪಾಡ್ನಾಯ ರಾಮನ ಸ್ವಭಾವ ತುತ್ಪೈರೆ ಆಪುಜಿ ಕೋಟಿ ಚೆನ್ನೈರ್ನ ಪಾತ್ರ ಮಲ್ತಂಡ ಕೋಟಿ ಶಾಂತ ಸ್ವಭಾವನೇ ಬೋಡು ಚೆನ್ನೈ ಉಗ್ರ ಚೆನ್ನೈ ಉಗ್ರನೇ ಪೋಡು ಉಗ್ರನೇ ಚೆನ್ನೈ ಲೆಕ್ಕ ಕೋಟಿ ಬಾತಿರ್ದು ಕೋಟಿ ಲೆಕ್ಕ ಚೆನ್ನೈ ಬಾತಿರ್ದ ಅವು ಆಭಾಸ ಐಕ ಐತವೇ ಆಯಿನಂಚಿತ್ತನ ಕಟ್ಟು ಭಾವನ ಅಂದು ಆ ಭಾವನೆ ಪೋಂಡ ಮಾತ್ರವು ನಂಗೆ ಸರಿ ಬರ್ಪನೆ ಅಂಚಾದ ಕರಿಪುನ ವಿಷಯ ವಿಷಯ ಜಾಗ್ರತೆ ಜಾಗ್ರತೆ ಅವು ತೊಟ್ಟಿ ಕುಡೊಂಜಿ ಐಟ್ ಲಾಭ ಉಂಡು ಎಂಜ ಕೆಂಡ ಒಂಜಿ ದೈವೊಳಗೆ ನಮ್ಮ ರಾಜನ್ ದೈವ ಪಂಜುರ್ಲಿ ತೆಂಕಲ್ನಾಲ್ ಪಂಜುರ್ಲಿ ಪ್ರತ್ಯೇಕ ಪಂಜುರ್ಲಿ ಕರಪನೆ ಕಲ್ಲುರ್ಟಿ ಕಲ್ಪೆರಚ್ಚಿ ಹೆಚ್ಚಿ ಅಪಗದಾನಂಡು ಜನ ಒರಿಯ ಪಾಪ ಒರಿಯನೇ ಸೊಂದೋಡು ಅಡೆ ಕೂಡೋರಿ ಬತ್ ಕೂಡೋರಿ ಬತ್ತಿ ಕುಟುಂಬ ಸೇರೊಂದು ಬತ್ತಿ ಸೇರ್ರೆ ಅವಕಾಶ ಸೇರರೆ ಅವಕಾಶ ಸೇರ್ರೆ ಅವಕಾಶ ಎಂಕಲ್ನೆಟ್ ಒರಿ ಕರಿಪೆರೆ ಒರಿ ದರಿಪೆರೆ ಒರಿ ದರಿಪೆರೆ ಒರಿ ಯಜಮಾನಿ ಯಜಮಾನಿ ಬೊಕ್ಕ ಇಲ್ಲೆಚ್ಚಿದ ದೈವಳಿಗೆ ಕರಿಪೆರೆ ಕರಿಪೆರೆ ಅಕಲೆ ಅಕುಲೆ ಇಂಚ ಪ್ರತ್ಯೇಕ ಪ್ರತ್ಯೇಕ ಅನಗ ಅವುಲಂಜಿ ದೈವದಡೆ ಸೇರೆಲ್ಲ ಸೇರೆ ಸೇರೆ ಕುಟುಂಬ ಸೇರೆ ನಿರ್ಮಲ ಮಲ್ಪೆರ್ಲ ನಿರ್ಮಲ ಮಲ್ಪೆರ್ಲ ರಾಜನ್ ದೈವಗ್ ಇರು ಪನ್ಲೆಕ್ಕ ಪದ್ನಾಜಿ ವರ್ಗದ ವರ್ಗದ ಕುಲುಪ್ಪು ನೆಡ್ದಾತರ ಆಯಾಯನ ಕೆಲಸನು ಆಯಾಯೇ ಆ ಪೊರ್ತುಡು ಪೊರ್ತುಡು ಮಲ್ತು ಪೋದಾಪು ಓಲ್ಲ ಇನುಡಿಷನ್ ಮಲ್ಪುನ ಕ್ರಮ ದುಂಬು ಇಜ್ಜಿ ಇಜ್ಜಿ ಇನ್ನಿಲ್ಲ ಇಜ್ಜಿ ಇನ್ನು ಎಂಕಲ ಅನ್ಪಿ ಇನ್ನಿಲ್ಲ ಏರೆಗ್ಲ ಮಾಯಿದ ಪೂವೆಗು ಕೊಡಿ ಪುಣ್ಣಮೆಗೆ ನೇಮ ಪೆರ್ರದಾಯನ ಎಂಕಲೈತೆ ಕದ್ರಿದ ಕೊಡಿ ಜಯನ ಮನದಾನಿ ದಂಪದಲ್ಲಿ ಸುಗ್ಗಿಡು 15 ಪನಗ ಸುಗ್ಗಿಡು 15 ಸಾಂದಾಯನ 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 ಇಂದು ಐಕ್ ಏರೆಗ್ಲ ಪನೇರಜ್ಜಿ ವಾ ಚಾಕಿರಿದಾಗಲ ಪನೇರಜ್ಜಿ ಅಂದು ಅಕುಲ ಆ ಪೊರ್ತು ಬರ್ಪೇರು ಅಂಡ ಇನ್ನಿತ ಕಾಲ ಆಯ್ತು ಇದು ಬಲಕ್ಕೆ ಬಲೆ ಒಂದು ನನ್ನ ಜೀವನ ಪನ್ಪ ತಂದೆ ಅದನ್ನ ಅಕಲೆಗೆ ಅವು ತತ್ತು ಬೈರಾಜಿ ಅಕುಲಕ್ಕೆ ಏನು ಏತು ಗಂಟೆ ಬರೋದು ಪನ್ಪ ಆತು ಆತು ನೆಟ್ಟುಲು ಇನ್ನಿ ಮುಟ್ಟೋಗಲ್ಲ ಸುಗ್ಗಿಬೋದು ಬಗ್ಗು ಬರ್ಪುನ ಸಂಕ್ರಾಂತಿಗೆ ಕೊಡಿಯೇರು ಕೊಡಿಯೇರು ಐತಮನ ಸಿಂಗೊಡದನೆ ಬಂಡಿ ತಾರ ಬರ್ತ ಬಂಡಿ ಅಂದ ಅಂಚ ಇಂಚ ಕಟ್ಟು ಇಂಚ ಕಟ್ಟಲು ಈ ಕಟ್ಟುಲು ದುಂಬುದಕ್ಕಲು ದಾಯಿ ಮಲ್ದೇರು ಆಯನ ಆಯನ ಬೇಲೆ ಏರ್ಲ ಬಂಡೆ ಜಾಯ್ ಬೈದ ನಿಂಬೆ ಬೈದ ಜಿಡಿ ಪಂಡ ಐಕಲ ಅಜಾಲ ಪಂಡ ಪುದಾರ್ದಿಯರು ಅಜಾಲ ಪಂಡ ಅವು ಎಲ್ಲಿ ಹತ್ತು ಐಕ್ ಬೇತೇನೆ ವ್ಯಾಖ್ಯಾನ ಪುರ ಮಲ್ದೇರ ಅವು ಬೇತ್ ಸಂಗತಿ ಎನ್ನ ಹಕ್ಕ ಹಕ್ಕದ ಚಾಕರಿ ಆಯನ ಆಯನ ಆ ಚಾಕರಿ ವಾದ್ಯದಯನ ದೋಲ್ ಚೆಂಡು ಗದಿನದಯನ ಅಪ್ಪಡು ಜೀಟಿಗದಯನ ಅದುಪ್ಪಡು ದರ್ಶನದಯನ ಅಪ್ಪನು ಮೂಲ್ಯಾದಿಗದಯನ ಕಟ್ಟು ನಾಕಲ್ ನಾಕಲ್ ನಾಕಲ ಅವು ಆಯನ ಜವಾಬ್ದಾರಿದ ಚಾಕರಿ. ಮಾತೆರ್ಲ ಸೇರ್ದು ಅಕಲ್ನ ಅಪ್ಪೆಗೆ ಸರಿ ಆಯಿನ ಕೊರ್ಪಿನಂಚಿನ ಸೇವೆ ಅವೇನೇ ಅಜಲ್ ಅಜಲ್ ಬಣ್ಣ ಬರ್ಪಿನ ಅವು ದುಂಬು ಬೇತೆ ಬೇತೆ ವ್ಯಾಖ್ಯಾನ ಇತ್ತು ದುಂಬು ಆ ದುಪ್ಪು ಅವು ನಂಗೆ ಚರ್ಚೆ ಆಗತ್ತು ಇಂದು ಅಜಲ್ ಬೇತೆನೆ. ಅಜಲ್ ಪದ್ಧತಿ ಪಣಪುನೆತ್ತ ಅರ್ಥ ಉಂದು. ಅಜಲ್ ಬಣ್ಣದ ಇಂಚ ಒಂಜಿ ಊರ್ದ ಅರಸು ಆಯಿನ ಇಂಚಿಂಚಿನ ದೈವ ಗಾಣದಕ್ಲೆ ಗಾಣದ ಕೊಟ್ಟೆ ನಿಕ್ಲೆಗೆ ಚಕ್ರೆ, ಮಡ್ಡೆಲ್ಲೆಗೆ ಮಡ್ಡೆಲೆ ಕೊಡಿ ನಿಕ್ಲೆಗೆ, ಜೋಗಿಲೆಗೆ ಜೋಗಿಲೆ ಬೈಲು, ಪಂಬದೆರೆಗೆ ಪಂಬದೆರೆ ಕೊಡಿ, ಪರವೇರಿಗೆ ಪರವೇರೆ ಬೊಟ್ಟು. ತೆಂಕಲ ಹಿರಿಯಾಕುಲು ಅಂಚೇನೆ ಜೀಟಿಗೆ ದಕ್ಲೆ ಭೂಮಿ ಕೊರ್ತೇರು, ಆಚಾರ್ಲೆ ಭೂಮಿ ಕೊರ್ತೇರು, ಗಾಣದಾಕ್ಲೆ ಭೂಮಿ ಕೊರ್ತೇರು, ಬೊಕ್ಕ ಪೂಜಾರ್ಲೆ ಭೂಮಿ ಕೊರ್ತೇರು, ಪೂರ ಕೊರ್ತೆ ಪೂರ ಕೊರ್ದು ಕೊರ್ದು ಆ ರೀತಿ ಅಂಚ ಅಕುಲ ಕೊರ್ತು ಕಾನಾಗ ನಿಕುಲು ಐಟ್ 324 ದಿನ ಬೆಂದು ತಿಂದು ವರ್ಷಗೊರ ಸತ್ಯಲ್ನ ಸತ್ಯಲ್ಲ ಚಾಕರಿ ಮಲ್ಪುಲೆ ಐತ ಪಡಿ ಕೊರ್ಪೇರು ಹಾಕ್ಲಿ ಅದು ಧರ್ಮ ಪಡಿ ಮಲ್ಪರು ಒಂದು ನಿಕ್ಲು ಉಪ್ಪುಲೆ ಮಲ್ಪ ಈ ಪಡಿ ನಿಕ್ಲೆ ಕೊರ್ಪ ನೆಕ್ಕ ಅಜಾಲಂದು ನಮ್ಮ ಆ ದುಮ್ಮದ ವ್ಯಾಖ್ಯಾನ ಬೇತೇನೆ ಅಜಾಲ ಮಲ್ತೇರು ಅಂದ ಭಾರಿ ಪೊರ್ಲುಡು ಎಕರ್ದಿಂಚ ಉಮೇಶ್ ರೈಗ್ಲೆ ನಮ್ಮ ದೈವಳನ ಬಗ್ಗೆ ನಮ್ಮ ಪಾತೆರ್ಯ ಇತ್ತೆ ಸುಂದರ ಆಚಾರ್ಯರು ಪನ್ಪೇರು ಇತ್ತೆ ಪೂರ ದೈವಳಿಗೆ ನೇಮ ಕಟ್ಟುನಕಲು ಸರಿ ಗಂಗರ ಪರ್ದ ನೇಮ ಕಟ್ಟುನು, ದುಡ್ಡು ಖರ್ಚಿಗೆ ಮಾತ್ರ ನೇಮ ಮಲ್ಪುನು, ಬೊಕ್ಕ ನೇಮ ಕಟ್ಟುನಕಲಿನ ನುಡಿ ಇತ್ತೆ ಪೂರ ಓವುಲ ಸತ್ಯ ಆಪುಜಿ ಎಂದು ಪನ್ಪೇರು. ಆರ್ನ ಆರ್ನ ಅನಿಸಿಕೆ ಪನ್ಪೇರು ಅಂದೆ ಅಂದೆ ಇತ್ತೆ ಪನ್ಪೇರು. ಕೆಲವು ಕಡೆ ಗಂಗರ ಪರ್ದು ಕೊರ್ತಿನ ಪರ್ತಿನಕುಲು ಕಟದು ಕೊರ್ನ ನುಡಿ ಸುನ್ನಡದ ಬೊಟ್ಟಾತಿನಲ್ಲ ಉಂಡು. ಕೆಲವು ಜನ ಪರಮ ಸಾತ್ವಿಕರಾದ ಕೊರ್ದು ನುಡಿಕುಲು ನಡಪಂದಿನ ಐಕ್ ಬೇತೇನೆ ಕಾರಣ ಉಂಟು. ಕಾರಣ ಸಾನ್ನಿಧ್ಯದ ಶಕ್ತಿ, ಕುಟುಂಬದ ಭಕ್ತಿ, ದುಂಬು ಆಚಾರವಂತರಾದಿತ್ತಿನಕುಲು ಆಚಾರವಂತರಾದಿತ್ತಿನಕುಲು ಪರಮ ಸಾತ್ವಿಕರಾದಿನಲ್ಲ ಇತ್ತುಂಡು. ಇತ್ತೆ ಆಚಾರವಂತರಾಯಿನಕುಲು ದುಶ್ಚಟಗು ಬಲಿ ಬೊರ್ಚಂದ ಮಲ್ಪುನಲ್ಲ ಉಂಟು. ಅರ್ಥ ಆಯ್ಜೆ? ಅಪ್ಪಾಗ ಅವೇನು ಪಣರೇ ಅಪ್ಪುಜಿ ದಾಯಿಗೆಂಡ ಅವೇನು ಸರಿ ಮಲ್ಪೊಡಿಯರು ಈರ್ನೆಲ್ಲ ನೇಮ ಆಪುಂಡ ಉಮೇಶ್ ರೈಕ್ಲ ನೇಮ ಆಪುಂಡ ಈರ್ನೆಲ್ಲ ಆಚಾರವಂತೆರೆ ಕೆಲಸ ಮಲ್ಪುಂಡ ಸಂಕಲ್ಪ ಈರೆಡವು ನಮ್ಮಡಪ್ಪು ಮಲ್ಪಾವನಾಡಪ್ಪು ಮಲ್ಪಾವನಾಡ ಈರ್ನವಲ್ ನೇಮ ಕಟ್ಟುನೇನ ಆಚಾರವಂತೆ ಅದು ಪೋಡು ಮನ್ಪು ನೇಮ ಕಟ್ಟುನೇನ ಮನಸ್ಸಿನ ಆಯ್ಡೆ ನಮ್ಮ ಒಂಚೂರು ಮಲ್ತನ ಬಕ್ಕ ಗೊತ್ತಾಪುಂಡು ಅವಳು ಆಚಾರ ತತ್ತನ ಆಚಾರ ತತ್ತಣ ಬಡ್ಚಿ ಮಾರ ಮಾರ ಮಲ್ಲಜ್ಜಿ ನೇಮ ಆಜಿನ ಮಲ್ಲಜ್ಜಿ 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 ಗಂಗರ ಪರ್ದು ಬತ್ತೆಂದ ಬತ್ತೆಂದಂಡ ಏರೆ ಅವ ಏತ್ ಮಲ್ಲ ನೇಮ ಗಂಗರ ಬಡ್ದು ಬತ್ತೆಂದ ನೇಮ ಬಾಕಿ ಅಲ್ಲ ಮಲ್ಲಜ್ಜಿ ನೇಮ ಬಾಕಿ ಅನ್ನ ಮಲ್ಲಜ್ಜಿ ಎಂಕ್ಲೊಂಜಿ ಓಮದಿ ಬಾಕಿ ಅಡೆಗೆ ಒಂಜಿ ತಾರ ಬುಡ್ಪ ಬರ್ಪ ಕ್ರಮೋಟ್ ಮಲ್ಪುವಾರ ಮಲ್ಪೋಡ ಕಟ್ಲ ಕಟ್ಲ ನೇಮ ಬಾಕಿ ಆನಂದ ಮನುವೆ ಅತ್ತಂದೆ ಪರ್ದು ಆಳಾನಂದ ಎಂಕ್ಲೆ ಬಡ್ಚಿ ಆ ಅಪಕೀರ್ತಿ ಎಂಕ್ಲೆ ಬಡ್ಚಿ ಈ ಮಣ್ಣಿಗೆ ಅಪಕೀರ್ತಿ ಬಡ್ಚಿ ಎಂಕ್ಲೆ ಗತ್ತು ಮಣ್ಣಿಗೆ ಅಪಕೀರ್ತಿ ಅವು ಏರೆ ಕಟ್ಟುನಾಯಾವಡು ದರಿಪುನಾಯಾವಡು ಮಲ್ಪುನ ಚಾಕಿರ್ದ ಏರ್ಲಾಂಡ ಯಜಮಾನಿ ಅನ್ಲ ಯಜಮಾನಿ ಏರ್ನಂಡಲ್ಲ ಇದಕ್ಕೆಲ್ಲ ಯಜಮಾನಿತ ಎಂಕುಲ್ಲ ಏರ್ ತಪ್ಪು ಮಲ್ತಿನಲ್ಲ ಆ ಮಣ್ಣಿಗೆ ಅಪಕೀರ್ತಿ ಅವು ಅವು ಆ ಎಲ್ಲಿಯೇ ಮಲ್ಲೆ ಪನ್ಪನಂಚಿ ಅಪಕೀರ್ತಿ ಏರ್ಲ ಮಲ್ಪೆರ ಬಲ್ಲಿ ಅಂಚ ನಡ್ತನ ಮಾತ್ರ ದೈವದ ಕಲಾಕಾರನಿಕ ಪುಂಡು ಇರ್ ಪನ್ಲೆಕ ಪಂಡಿ ಪಾತ್ರ ಪಲಿಪು ಪನ್ಪುಂಡ ಅವು ಮಾತ ಇಟ್ಟು ಸೇರ್ಂಡು ಇಂದು ಮಾತ ಸೇರ್ನ ಮಾತ್ರ ಅಲ್ಲಿ ಪಲಿಪು ಮಾತ್ರ ಪಲಿಪುಂಡು ಸಾನ್ನಿಧ್ಯದ ಶಕ್ತಿ ಓಡು, ಕುಟುಂಬದ ಭಕ್ತಿ ಓಡು, ಚಾಕಿರಿದಕ್ಲ ನಿಯಮ ನಡನುಡಿ ನಿಯಮ ಮಾತ್ರ ಅವು ಖಂಡಿತ ಪಲಿಪುಂಡು. ಇಜಿಂಡ ಇಜಿಂಡ ಇಂಜೇನೆ ನಮ್ಮ ಐತ ಬಗ್ಗೆ ಭ್ರಮೆನೆ.